ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಟು ಒನ್ ಆಫ್ ದಿ ಪ್ರೊಫೆಷನಲ್ ತುಳು ಯೂಟ್ಯೂಬ್ ಚಾನೆಲ್ ನಮ್ಮ ಕುಡ್ಲ ತುಳು ಕಾಸ್ಟ್ ಲಾಗ್ ಇತ್ತೆ ನಮ್ಮ ಕುತ್ತರ್ದ ಕೊರಗಜ್ಜನ ಕಟ್ಟೆಗೆ ಪೋದ್ ಬರ್ಕ ಅಲ್ಪರ್ ದಿನಕ್ಕೆ ವಿಡಿಯೋ ಪಾಡು ವಿಡಿಯೋ ಸ್ಟಾರ್ಟ್ ಮಾಡ್ಬಿಡ್ದು ಮೇರ್ ಮತ್ತೆ ನಮ್ಮ ವಿಡಿಯೋಗೆ ಲೈಕ್ ಮಾಡ್ಜಾರೆ ಫಸ್ಟ್ ಲೈಕ್ ಮಲ್ಪಲೆ ಅಂಚ ನಮ್ಮ ಚಾನೆಲ್ ಏರ್ ಮತ್ತೆ ಸಬ್ಸ್ಕ್ರೈಬ್ ಮಾಡ್ಜಾರೆ ಫಸ್ಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚ ಸೈಡ್ ಒಂದು ಬೆಲ್ ಬಟನ್ ಉಂಡು ಅವನೇಂಜು ಮರೆ ಪಂದೆ ಪ್ರೆಸ್ ಮಲ್ಪಲೆ ದಯಪ ನೆಕ್ಸ್ಟ್ ಲಾಗ್ ಪನ್ನ ನಿಕ್ಲೆ ಫಸ್ಟ್ ನೋಟಿಫಿಕೇಶನ್ ತಿಕ್ಕಲು ಅಬ್ಗನ್ ಇಂತ ಲಾಗ್ ಸ್ಟಾರ್ಟ್ ಮಲ್ಪಗೆ ಬಲೆಪ್ಪಿ ಬೇಕಾ ಚಟ್ಟು ಬೇಕಾ ಎಷ್ಟು 70 70 ನಮ್ಮ ಎನ್ನಿನ ಒಂಜಿ ಒವ್ವೇ ಕೆಲಸ ಆಂಡ ನಮ್ಮ ಕೊರಗಜ್ಜಗ ಅವು ಕೊರಡು ಕೊರಡು ಪಂದ ದಾಲಜ್ಜಿ ಕ್ವಾಟ್ರ್ ಬಾಜಿಲ್ ಬೀಡ ಚಕ್ಕುಲಿ ಆತೆ ಉಂಡು ಕೊರಗಜ್ಜಗ ನಮಕ್ ಇತ್ತೆ ಒಂಜಿ ಒವ್ವೇ ಪ್ರಾಬ್ಲಮ್ಸ್ ಬತ್ತನ ನಮ್ಮ ಸುರುಕೇನು ಸ್ವಾಮಿ ಕೊರಗಜ್ಜನ ಅಂಚಿನ ಒಂಜಿ ಒವ್ವೇ ಒಂಜಿ ವಸ್ತು ಮಿಸ್ ಆಂಡಲ್ಲ ನಮ್ಮ ಏನು ಸ್ವಾಮಿ ಕೊರಗಜ್ಜನ ನಮ್ಮ ಇತ್ತೆ ಕುತ್ತರ್ದ ಕೊರಗಜ್ಜನ ಕಟ್ಟೆಗೆ ಪೋದ್ ಬತ್ತ ಅಂಡ್ ಅಲ್ಪ ವಿಡಿಯೋ ಮಲ್ಪೇರ್ ಪರ್ಮಿಷನ್ ಇಜ್ಜ ಅಂಚ ವಿಡಿಯೋ ಮಲ್ತಜ್ಜಿ ನೆಕ್ಸ್ಟ್ ಲಾಗ್ಡ್ ಒಂಜಿ ಎಕ್ಸಿಬಿಷನ್ದ ವಿಡಿಯೋ ಪಾಡುವೆ ಕಲ್ಲಪ್ಪದ ಅಲ್ಪ ಎಕ್ಸಿಬಿಷನ್ ಉಂಡು ಆ ವಿಡಿಯೋ ಪಾಡುವೆ ಈ ವಿಡಿಯೋ ನಾನು ಇಡೀಗೆ ಏನು ಮಲ್ತಂದಿಲ್ಲ ನೆಕ್ಸ್ಟ್ ಲಾಗ್ ತಿಕ್ಕುವೆ ಇರ್ ಮತ್ತೆ ನಮ್ಮ ವಿಡಿಯೋಗೆ ಲೈಕ್ ಮಲ್ಜಿರ ಫಸ್ಟ್ ಲೈಕ್ ಮಲ್ಪಲೆ ಅಂಚ ನಮ್ಮ ಚಾನೆಲ್ ಇರ್ ಮತ್ತೆ ಸಬ್ಸ್ಕ್ರೈಬ್ ಮಲ್ಜಿರ ಸುರುಕಿ ಇರ್ತು ಒಂದು ಲೇರ ಫಸ್ಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚ ಸೈಡ್ ಒಂಜಿ ಬೆಲ್ ಬಟನ್ ಉಂಡು ಅವನೇಂಜು ಮರೆ ಪಂದೆ ಪ್ರೆಸ್ ಮಲ್ಪಲೆ ದಯಪ ನೆಕ್ಸ್ಟ್ ಲಾಗ್ ಪನ್ನ ನಿಕ್ಲೆ ಫಸ್ಟ್ ನೋಟಿಫಿಕೇಶನ್ ತಿಕ್ಕನು ಅಬ್ಗನ್ ಇಂತ ಲಾಗ್ ಇಡೀಗೆ ಏನು ಮಲ್ತಂದಿಲ್ಲ ಓಕೆ ಬಾಯ್.